ನಗರದ ನವಭಾರತ್ ಸರ್ಕಲ್ನಲ್ಲಿರುವ ಡಿಜಿಟಲ್ ಪ್ಲಾನೆಟ್ನಲ್ಲಿ ಝೈಸ್ ಕ್ಯಾಮೆರಾ ಹೊಂದಿರುವ Vivo V 50 smartphone ಅನ್ನು ವಿ ಫೋರ್ ನ್ಯೂಸ್ನ ಆಡಳಿತ ನಿರ್ದೇಶಕರಾದ ಲಕ್ಷ್ಮಣ್ ಕುಂದರ್ ಅವರು ಮಾರುಕಟ್ಟೆಗೆ ಬಿಡುಗಡೆಗೊಳಿಸಿದರು. ಭಾರತದ ಮೊಬೈಲ್ ಕ್ಷೇತ್ರದಲ್ಲಿ ಮುಂಚೂಣಿಯಲ್ಲಿರುವ ಕಂಪನಿಗಳಲ್ಲಿ ಒಂದಾದ ವಿವೋ ಕಂಪನಿ ಇದೀಗ ನವನವೀನ ಮಾದರಿಯ ಅತ್ಯಾಧುನಿಕ ತಂತ್ರಜ್ಞಾನಗಳನ್ನು ಅಳವಡಿಸಿಕೊಂಡು Vivo V 50 smartphone ಅನ್ನು ಮಾರುಕಟ್ಟೆಗೆ ಬಿಡುಗಡೆಗೊಳಿಸಿದೆ. Qualcomm Snapdragon 7 Gen 3 ಚಿಪ್ನಿಂದ ನಡೆಸಲ್ಪಡುವ ಈ ಸ್ಮಾರ್ಟ್ಫೋನ್ ಹಿಂಭಾಗದಲ್ಲಿ dual 50 MP camera setup ಅನ್ನು ಹೊಂದಿದೆ. ಇದನ್ನು German optics brand Zeiss ಸಹ ಅಭಿವೃದ್ಧಿಪಡಿಸಿದೆ. ಈ ಸ್ಮಾರ್ಟ್ಫೋನ್ ಎಐ ಚಾಲಿತ ಸೃಜನಶೀಲತೆ ಮತ್ತು ಉತ್ಪಾದಕತೆಯ ಪರಿಕರಗಳ ಸೂಟ್ ಅನ್ನು ಸಹ ಒಳಗೊಂಡಿದೆ. ನಗರದ ನವಭಾರತ ಸರ್ಕಲ್ನಲ್ಲಿರುವ ಡಿಜಿಟಲ್ ಪ್ಲಾನೆಟ್ನಲ್ಲಿ ನಡೆದ ಕಾರ್ಯಕ್ರಮದಲ್ಲಿ ಅತಿಥಿಯಾಗಿ ಆಗಮಿಸಿದ ಸವಿತಾ ಲಕ್ಷ್ಮಣ್ ಅವರು ಕೇಕ್ ಕತ್ತರಿಸಿದ್ರು. ವಿ ಫೋರ್ ನ್ಯೂಸ್ನ ಆಡಳಿತ ನಿರ್ದೇಶಕರಾದ ಲಕ್ಷ್ಮಣ್ ಕುಂದರ್ ಅವರು ನೂತನ ವಿವೋ ವಿ 50 ಅನ್ನು ಅನ್ಬಾಕ್ಸಿಂಗ್ ಮಾಡುವುದರ ಮೂಲಕ ಮಾರುಕಟ್ಟೆಗೆ ಬಿಡುಗಡೆಗೊಳಿಸಿದ್ರು. ಡಿಜಿಟಲ್ ಪ್ಲಾನೆಟ್ನ ಮಾಲಕರಾದ ಸ್ವೀಕೃತ್ ಬಿಪಿ ಅವರು Vivo V 50 smartphone ಅನ್ನು ಮೊದಲ ಗ್ರಾಹಕರಾದ ಲಕ್ಷ್ಮಣ್ ಕುಂದರ್ ಅವರಿಗೆ ಹಸ್ತಾಂತರಿಸಿದರು. ಡಿಜಿಟಲ್ ಪ್ಲಾನೆಟ್ನ ಮಾಲೀಕರಾದ ಸ್ವೀಕೃತ್ ಅವರು ಮಾತನಾಡಿ, ಉತ್ತಮ ಗುಣಮಟ್ಟದ ವಿ 50 ಸ್ಮಾರ್ಟ್ಫೋನ್ ಮುಂಭಾಗದಲ್ಲಿ ಕ್ವಾಡ್ ಕರ್ವ್ಡ್ ಡಿಸ್ಪ್ಲೇಯನ್ನು ಹೊಂದಿದೆ. Smartphone rose red, titanium grey ಮತ್ತು ಸ್ಟಾರಿ ನೈಟ್ ಎಂಬ ಮೂರು ಬಣ್ಣಗಳಲ್ಲಿ ಲಭ್ಯವಿರುತ್ತದೆ. ಸ್ಟಾರಿ ನೈಟ್ ಬಣ್ಣದ ರೂಪಾಂತರವು ಹಿಂಭಾಗದ ಫಲಕದಲ್ಲಿ ಡೈನಾಮಿಕ್ ಅಂಶಗಳೊಂದಿಗೆ 3ಡಿ ವಿನ್ಯಾಸವನ್ನು ಹೊಂದಿರುತ್ತದೆ. ಇದು ಪರಿಸರದ ಬೆಳಕಿನೊಂದಿಗೆ ಸಂವಹನ ನಡೆಸುತ್ತದೆ. 6000 ಎಂಎಎಚ್ ಬ್ಯಾಟರಿಯನ್ನು ಹೊಂದಿರುವ ಅತ್ಯಂತ ತೆಳ್ಳಗಿನ smartphone Vivo V 50 ದೃಢಪಡಿಸಿದೆ. ಧೂಳು ಮತ್ತು ನೀರಿನ ಪ್ರವೇಶದ ವಿರುದ್ಧ ಪ್ರತಿರೋಧಕ್ಕಾಗಿ ಐಪಿ 68 ಮತ್ತು ಐಪಿ 69 ರೇಟಿಂಗ್ಗಳನ್ನು ಬಾಳಿಕೆ ವೈಶಿಷ್ಟ್ಯಗಳು ಒಳಗೊಂಡಿವೆ ಎಂದರು. For the first time in the history, we have recorded 500 units of pre-booking, and there are 1000 units stocks in the market, and we are expecting a sale of above 500 on the first day of the launch of Vivo V50. Now, talking about Vivo V50, what's special about it is it's the world's slimmest phone with 6000 mAh battery. Now, if you look at the display, it's quad display. Earlier we had a 3D curved display, but now we have quad curved display. There's curve in all the four edges. Apart from this, Vivo is the only company which is partnered with Zeiss. Zeiss, which is a company dedicated for cameras and image stabilization. So Vivo is the only phone which has partnered with Zeiss. Vivo ಕಂಪನಿಯ business development manager Bhuvan ಅವರು ಮಾತನಾಡಿ, ತಂತ್ರಜ್ಞಾನಗಳನ್ನು ಅಳವಡಿಸಿಕೊಂಡು V 50 ಈಗ launch ಆಗಿದ್ದು, 500ಕ್ಕೂ ಅಧಿಕ ಮುಂಗಡ ಬುಕ್ಕಿಂಗ್ ಆಗಿದೆ. ಗ್ರಾಹಕರಿಂದ ಉತ್ತಮ ರೆಸ್ಪಾನ್ಸ್ ಬಂದಿದೆ ಎಂದರು. ಸೊ ಇನಿ ಬತ್ತದ ನಮ್ಮ ವಿವೋದ ವಿ 50 ಎಂಕುಲು ಲಾಂಚ್ ಮಂತೊಂದುಲ್ಲ. ಡಿಜಿಟಲ್ ಪ್ಲಾನೆಟ್ ಬತ್ತದ ಫಸ್ಟ್ ಕಸ್ಟಮರ್ ಇನಿ ಸೇಲ್ ಆತಂಡ್. ಸೊ ಇಂದು ಬತ್ತದ ಎಂಟೈರ್ ಇಂಡಿಯಾಡ್ ಬತ್ತದ ಇನಿ ಫಸ್ಟ್ ಸೇಲ್. ಎಂಕುಲು ಬತ್ತದ ಆಲ್ರೆಡಿ ಬತ್ತದ ಇನಿ 450 to 500 pieces pre booking ಮಲ್ತದ. So almost ಇನಿ ಪೂರ ಕಸ್ಟಮರ್ಲ ಪೂರ ಸ್ಟೋರ್ಗೆ ವಿಸಿಟ್ ಆವೊಂದುಲ್ಲೆರ್. ಸೊ ಏರೆಗ್ ಪೂರ ಸ್ಟಾಕ್ ರಿಕ್ವೈರ್ಮೆಂಟ್ ಉಂಡ ಮೊಬೈಲ್ ಬೋಡೆ ಪೋದು nearest mobile store ಬತ್ತದ purchase ಮನ್ಪೊಲಿ. ಸೊ ಅಂಚನೆ ನಮ್ಮ ಡಿಸ್ಟ್ರಿಬ್ಯೂಟರ್ ಸ್ವೀಕರ್ ಸರ್ ಎಲ್ಲ ಮಸ್ತ್ thanks ನಮ್ಮ ಸಪೋರ್ಟ್ ಮಂತನೆಗ್. ಮತ್ತು ಪೂರಾ ರಿಟೇಲರ್ಸ್ ನಕಲಿಗೆ, ಪ್ರಮೋಟರ್ಸ್ ನಕಲಿಗೆ, ಪೂರ digital planet team ನಕಲಿಗೆ ಪೂರ ಮಸ್ತ್ thanks. V four ನ್ಯೂಸ್ನ ಆಡಳಿತ ನಿರ್ದೇಶಕರಾದ ಲಕ್ಷ್ಮಣ್ ಕುಂದರ್ ಅವರು ಮಾತನಾಡಿ, ಇದೊಂದು ಉತ್ತಮವಾದ ಕ್ಯಾಮೆರಾಗಳನ್ನೊಳಗೊಂಡು ಆಧುನಿಕ ತಂತ್ರಜ್ಞಾನಗಳನ್ನು ಅಳವಡಿಸಿಕೊಂಡ ಉತ್ತಮ ಸ್ಮಾರ್ಟ್ಫೋನ್ ಆಗಿದ್ದು, ತುಂಬಾ ಸಂತೋಷ ನೀಡಿದೆ ಎಂದರು. ವಿ 50 ವಿವೋದ ಕ್ಯಾಮರಾ ಏನು ಪರ್ಚೇಸ್ ಮಲ್ತದೆ. ಮೇಯ್ನ್ಲಿ ಏನು ಪರ್ಚೇಸ್ ಮಲ್ಪರೆ ಕಾರಣ ಇಂಚಿನ ಪನ್ನಗ, ಏನು ಸ್ವೀಕೃತ್ ಸರ್ಡ ಪಾತೆರೊಂದು ಉಪ್ಪನ್ನಗ ಎನ್ನ ಮೊಬೈಲ್ಡ್ ಎಂಕ್ ಮೆಮೊರಿ ಯಾವ್ಜಿ. ಬೊಕ್ಕ ಸಮ್ಟೈಮ್ ಎಂಕ್ಲೆಗ್ ಪ್ರೋಗ್ರಾಮ್ ಶೂಟ್ ಮಲ್ಪರೆ ಉಪ್ಪುಂಡು. ಸಮ್ಟೈಮ್ಸ್ ರನ್ನಿಂಗ್ ಉಪ್ಪುನಗ ಓವೊಂಡ ಒಂಜಿ ನ್ಯೂಸ್ ತಿಕ್ಕುಂಡು, ಎಂಕ್ಲೆಗ್ ರೆಕಾರ್ಡ್ ಮಲ್ಪರೆ ಉಪ್ಪುಂಡು. ಅತ್ರ ಮಸ್ತ್ ಬೈಟ್ಸ್ ದೆಪ್ಪರೆ ತಿಕ್ಕುಂಡು. ಉಂದೆಟ್ ಉಂದೆಟೇ ಬೈಟ್ಸ್ ದೆಪ್ಪೊಲಿ, ಬೊಕ್ಕ ಅವೆನ್ ಎಡಿಟಿಂಗ್ಲ ಮಲ್ಪೊಲಿ. ಒಂದು ಒನ್ ಸ್ಟಾಪ್ ಸೊಲ್ಯೂಷನ್ ಲೆಕ್ಕನೆ ಈ ಮೊಬೈಲ್ ಉಂಡು. ಒಂದು ಪ್ರೊಫೆಷನಲ್ ಕ್ಯಾಮರಾ ಎಂಚಿನ ವರ್ಕ್ ಮಲ್ಪುಂಡು, ಆ ವರ್ಕ್ನ್ ಈ ಮೊಬೈಲ್ ಮಲ್ಪರೆ ಆಪುಂಡು. ಅಂಚಾದ್ ಎಂಕ್ ಅವು ಖುಷಿ ಆಂಡ್. ಬೊಕ್ಕ ಒಂಜಿ ಮೆಮೊರಿದ ವಿಷಯ. Thank you ಸ್ವೀಕೃತ್. ಈ ಕಾರ್ಯಕ್ರಮದಲ್ಲಿ digital planet sales manager Prashant, digital ಪ್ಲಾನೆಟ್ನ account manager ಪವಿತ್ರ ಮತ್ತು ಡಿಜಿಟಲ್ ಪ್ಲಾನೆಟ್ಸ್ನ ಸಿಬ್ಬಂದಿ ವರ್ಗದವರು ಹಾಗೂ ವಿವೋ ಕಂಪನಿಯ ಸಿಬ್ಬಂದಿಗಳು ಉಪಸ್ಥಿತರಿದ್ದರು. ಮಂಜುನಾಥ್ ಪ್ರಸಾದ್, ವಿ4 news, Mangaluru. Digital Planet, one stop store for all your IT, mobile and laptop, desktop, all in one PC, application software, accessories, mobile and accessories. You name it and we have it. We offer in-house sales and service for all your computer needs. Digital Planet, we offer the best rate on mobiles. Visit us today. Digital Planet, Brahma Samaj Complex, Nav Bharat Circle, Mangalore.